ನೇ ರೆಡ್ ಐಸ್ ಕ್ರೀಮ್ ಅಂತ ತಿನ್ಬೋಣ. ನಿಕ್ಲೆನ್ನ ಲೆಫ್ಟ್ ಸೈಡ್ ತೋಲಿ ಹೈದರಾಬಾದದ ವಿಧಾನಸೌಧ. ಓಕೆ ಓಕೆ ಸೆಕ್ರೆಟರಿಯೇಟ್ ಅಂಚೆ ಬಂಡ ಸೆಕ್ರೆಟರಿಯೇಟ್ ಬಂಡ ಸೆಕ್ರೆಟರಿಯೇಟ್ಗೆ ಐಸ ಜ್ವಾಲಿ. ನಮ್ಮ ಬ್ಯಾಂಗ್ಳೂರು ವಿಧಾನಸೌಧ ಎಂಚ ಫೇಮಸ್ ಅಂಚನೆ ಮುಲ್ಪ ನಮ್ಮ ಹೈದರಾಬಾದ್ ಈ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ ತೆಲಂಗಾಣ ರಾಷ್ಟ್ರ ಸಂವಿಧಾನ ಒಂದು ಮಸ್ತ್ ಫೇಮಸ್. ಸೊ ತೋಲಿ ಒಂಜಿ ಬೋಟ್ ಪೋದ ವ್ಯೂ ಪೂರ ಇಂಚಿನ ಬುದ್ಧ ಸ್ಟ್ಯಾಚು ಪೂರ ತೂದು ಅಲ್ಪಡ್ದು ನೆಕ್ಸ್ಟ್ ಸೀದಾ ಇಂಚಿನ ಮುಂಜಿ ವಿಧಾನಸೌಧ ಪಂಡ ಸೆಕ್ರೆಟರಿಯೇಟ್ ನಮ್ಮ ಹೈದರಾಬಾದದ ವಿಧಾನಸೌಧ ಪನೊಲಿ ಐನೆ. ಸೊ ಅವು ಭಾರಿ ಶೋಕಿತ್ತಂದ್ರೆ ಅವುಲ ಇದು ಪೂರ ಅಂಚ ಬುಡುಪುಜೇರು. ನಮ್ಮ ವಿಧಾನಸೌಧ ನಮ್ಮ ಬೆಂಗಳೂರು ಹೆಂಚ ಪನಂಚ ಪಿದಾಯಿರ್ದೆ ತೂದು ಬರಡು. ಸೊ ಅವೇನು ತೂದು ನೆಕ್ಸ್ಟ್ ನಮ್ಮ ಮುಳ್ಪಾಡ್ದಿತ್ತ ಬಿರ್ಲಾ ಟೆಂಪಲ್ಗೆ ಪೋಂದಿಲ್ಲ. ಬಟ್ ಬಿರ್ಲಾ ಟೆಂಪಲ್ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ವೀಡಿಯೋ ಶೂಟ್ ಮನ್ಪರ ಉಡುಪುಜೇರು ಮೊಬೈಲ್ ಸನ ಎಲ್ಲೋ ಇಚ್ಚಿಗೆ. ಸೊ ಅಂಚಾದ ಪೋಪನ ವೇ ತೋಜಾವೆ ಕಲ್ಪಾಡ್ದು ಪೋದು ಬತ್ತಿ ಬುಕ್ ಎಕ್ಸ್ಪೀರಿಯನ್ಸ್ ದಾದನ್ ಪನ್ಪೇನು. ಓಕೆ ओके ठीक है ठीक है. ಸೊ ಒಂಜೆಲ್ಲ ಶಾಪಿಂಗ್ ಆಂಡ್ ಬಿರ್ಲಾ ಮಂದಿರ ಕ್ಲೋಸ್ ಆತನ. ಸೊ ಐಕ್ ನೆಕ್ಸ್ಟ್ ಟೈಮ್ ಪೋಪ. ಸೊ ಈ ವೀಕ್ ಫ್ರೀ ಪುನಾಗ ಪಂಡ್ಲ ಪೋಪ ವೀಕ್ ಡೇಸ್ ನಡುಟ್ಲ ಪೋಲಿ. ಸೊ ಇತ್ತೆ ಕೂಡ ಇಂಕುಲು ಮುಲ್ಪರ್ದಿತ್ತೆ NTR ಗಾರ್ಡನ್ ಬಿದಾಡೊಂದಿಲ್ಲ. ನಿಕ್ಲೆನ್ನ ಲೆಫ್ಟ್ ಸೈಡ್ ತೋಲಿ ಹೈದರಾಬಾದದ ವಿಧಾನಸೌಧ ಕುಡರ ತುಲೆ ಇಂಚೊಂಡೊಂದು ಇದು ಹೈದರಾಬಾದದ ವಿಧಾನಸೌಧ. ಸೊ ನಮ್ಮ ಇತ್ತೆ NTR ಗಾರ್ಡನ್ ಬೈದ NTR ಗಾರ್ಡ್ ಹೈದರಾಬಾದದ ಫೇಮಸ್ ನಂದಮೂರಿ ತಾರಕ ರಾಮ ಅಂದ ನಮ್ಮ ಕರ್ನಾಟಕದ ರಾಜಕುಮಾರ ಇತ್ತು ಲೆಕ್ಕ. ಸೊ ಆರ್ನ ಸ್ಮಾರಕ ಬರ್ತದ. ಸೊ ಮುಲ್ಪ ತೋಲಿ ಒಂದು ಎಂಟ್ರೆನ್ಸ್ ಮುಲ್ಪ. ಸೊ ಎಂಟ್ರೆನ್ಸ್ ಬರ್ತದೆ ಇಂಚೊಂಡು ಮುಲ್ ದಾಲ ಸದ್ಯಗ ಎಂಟ್ರಿಗೆ ದಾಲ ಟಿಕೆಟ್ ದಾಲ ಇಜ್ಜಿ ಆ್ಯಕ್ಚುಲಿ. ಸೊ ಗೊತ್ತುವಲಿ. ಸೊ ಈ ಗಾರ್ಡನ್ 1997 ಕ್ಲೋಸ್ ಮಲ್ಪೇರು ಕಂಪ್ಲೀಟ್ ಗಾರ್ಡನ್ ಫಿನಿಶ್ ಆಪುಂಡು. ಸೊ ನಂದಮೂರಿ ತಾರಕ ರಾಮ ಈ ಸ್ಮಾರಕ ಆರ್ನ ಜನನ ಬತ್ತು 1923 1996 ಆರು ತೀರುವೇರು. ಸೊ 1999 ಈ ಕಂಪ್ಲೀಟ್ ಗಾರ್ಡನ್ ರೆಡಿ ಆಪುಂಡು. ಮಗಲು ಬರೀ ನಮ್ಮನೆ ಅಬತ್ತರ ದೀಪನ ಐತಿ. ಬ್ಯಾಕ್ ಒಂಜಿ ಸ್ಟೇಜ್ದೆಲ್ಲ ಕಮಲ್ ಆಗ್ತದೆ ಶೋಕುಂಟು. ನಾನು ದಿಕ್ಕಡ್ಲ ಒಂಜಿ ಸ್ಟ್ಯಾಚು ಉಂಡು ಬಲೆ ಮಲೈಪೋಯ್ ಎದುರು ಬಿಟ್ಟು ಪೋಲೆ ಪ್ರತಿ ಪಿಲ್ಲರ್ ಸ್ಟ್ಯಾಚ್ಯೂ ಉಂಟು. ಪ್ರತಿ ಪಿಲ್ಲರ್ ಒಂಜಿ ಡಿಫ್ರೆಂಟ್ ಸ್ಟ್ಯಾಚ್ಯೂ ಉಂಟು.
ಆ್ಯಕ್ಚುಲಿ ಬರ್ತದೆ ಈ ಉದ್ಯಾನವನ ಇಪ್ಪುನ ನಮ್ಮ ಹುಸೇನ್ ಸಾಗರ್ ನಮ್ಮ ಲಾಸ್ಟ್ ಟೈಮ್ ಪೋದಿತ್ತ. ಸೊ ಆ ಹುಸೇನ್ ಸಾಗರ್ದ ಬರೀಟೆ ಈ NTR ಗಾರ್ಡನ್ ಉಂಡು. NTR ಗಾರ್ಡನ್ 2 ಪಾರ್ಟ್ ಡಿವೈಡ್ ಆಪುಂಡು. ಸೊ ಇತ್ತೆ ಎಂಕ್ಲು ಫಸ್ಟ್ ಪಾರ್ಟ್ಗೆ ಬೈದ ಒಂದು ಇತ್ತ 4 ಪಿಲ್ಲರ್ದ ಒಂಜಿ ಒಂದು ತೂವಲಿ ಮುಲ್ಪ ಕಮಾನು. ಸೊ ಒಂದು ಆ್ಯಕ್ಚುಲಿ ಒಂಜಿ ಜಪಾನ್ ಮಾದರಿಡ್ ನಿರ್ಮಾಣ ಮಂತದೇರು. ಆಲ್ಮೋಸ್ಟ್ ಮಸ್ತ್ ವೆರೈಟೀಸ್ ಆಫ್ ಮುಲು ಸಸ್ಯ ಪೂರ ಉಂಡು. ಪಂಡ ಗಾರ್ಡನ್ಸ್ ಉಂಡು, ಕೆಲವು ಫ್ಲವರ್ ಗಾರ್ಡನ್ಸ್ ಉಂಡು, ಬೊಕ್ಕ ಬುಲಾಯ್ಡ್ ರೆಸ್ಟೋರೆಂಟ್ ಪೂರ ಉಂಡು. ನೆಕ್ಸ್ಟ್ ಪಾರ್ಟ್ ತೋಜಾವ ನಿಕ್ಲೆಗ್. ಸೊ ಸೆಕೆಂಡ್ ಪಾರ್ಟ್ಗೆ ಇಂಕು ಪೋಡತ್ತೆ ಅಲ್ಲೇ ಎಂಚ ನಾನಕಲು ಬರ್ತದೆ ರೇಗ ಅನ್ನನಕಲ್ ಬತ್ತದ ನೀರ್ ಪನ್ಲೆ ಈರ್ ಪನ್ಲೆ ಈರ್ನ ಪನ್ಲೆ ಖುಷಿ ಆಂಡ್ ಖುಷಿ ಆಂಡ್ ಮುಟ್ಟ ಮುಟ್ಟ ಸುಮಾರು ಭೋಜನ ಮಸ್ತ್ ಖುಷಿ ಆಂಡ್ ಕಾರ್ದೆತ್ತನೆಲ್ಲ ಖುಷಿ ಆಂಡ್ ಬೇರೆ ನಾನು ಹೈದ್ರಾಬಾದ್ ಇತ್ತನಲ್ಲ ಕೆಲವು ಪ್ಲೇಸಸ್ಲೆಲ್ಲ ಬತ್ತಿಜ್ಜಂಡ್ ಅನ್ನನಕಲಂತ ಇಟ್ಟು ಹೆಂಗೆ ಪರ್ಪಲೆ ಕಾಂಡ. ಸಾಧಾರಣ ಒಂದು 36 ಎಕರೆ ಈ ಉದ್ಯಾನವನ ನಿರ್ಮಾಣ ಆಯ್ತು. ಪಾಸಾಲೆ ಲೈಕೊಂಡು ಎಂಚ ಡಿಫ್ರೆಂಟ್ ಆರ್ಟ್ ಕಟ್ಟದೆ ಹಾಂ ಸ್ಮಾರಕಗೆ ಬಟ್ ಸ್ಮಾರಕ ಅಂಚಡಿಪ್ಪನ ಇಂಚಡಿಪ್ಪನ ಅಂಚಿಡಿಪ್ಪುನ ದಿಪ್ಪು ಅಂಚಡಿಪ್ಪನ ಸಾಯಬಣ್ಣ ಅಲ್ಲಿ ಮಿತ್ತು ಬರ್ತಾರ ಬರಪ್ಪ ಉಡೊಂದಿಲ್ಲ ಅಂಚಾದಿಪ್ಪನಾಗ ಒಂದು ಆದಿಪ್ಪ ಅಂತ ಅಲ್ಲದಲ್ಲ ಪಾಡ್ದು ಜರ ಆ್ಯಕ್ಚುಲಿ. ಬಟ್ ಒಂದೊಂಥರ ಕ್ರಿಯೇಟಿವ್ ಆದ ಕಟ್ಟದೆ ಬಡಾಪುನ ಬಡಾಪುಜಿ ಮಾರ್ನಿಂಗ್ ತಿಂತನ ಬ್ರೇಕ್ಫಾಸ್ಟ್ ಫುಲ್ ಆತಂದ ಸದ್ಯಾಗ ಆಯ್ತಾ ಮನಸ್ ಮಲ್ಕೊಡಾಂಡ ಫಸ್ಟ್ ಬಂಜಿ ಖಾಲಿ ಆವಡ ಒಂಚ ವಾಕ್ ಮಲ್ತಂದಿಲ್ಲ NTR ಗಾರ್ಡನ್ ನನ್ನ ಮುಲ್ಪನೆ ಅಲ್ಪ ಪೋರಂಡ ಬುಡಂಜಿ ಗಾರ್ಡನ್ ಅಂಚಿನಬೇಟ ಗಾರ್ಡನ್ ಪೋರೆಂಡು ಸೆನ್ಸಿಟಿವಿಟಿ ಅಂದೆ ರೆಡ್ ಐಸ್ ಕ್ರೀಮ್ ಅಂತ ತಿನ್ಬುನ. ಓಕೆ ಮತ್ತೆ ಸಮಯ 2:40 ಆಗಿದೆ. ಮಳೆ ಬರುವ ಸೊ ಬರ್ಸ ಬರ್ಪುನ ಒಂಜಿ ಕ್ಲೈಮೇಟ್ ಉಂಡು ಎಂಕುಲು ಇತ್ತೆ NTR ಗಾರ್ಡನ್ ಹಿಡ್ದು ವಿಧಾನ ಒಂದುಲ್ಲ. ಸೊ ಒಂಜಿ ಬಿರ್ಲಾ ಟೆಂಪಲ್ ನೆಕ್ಸ್ಟ್ ವೀಕ್ ಮಿನಿ ಪೋಪ. ಸೊ ಅಲ್ಲಿ ಕ್ಲೋಸ್ ಆತನು ಇತ್ತೆ ಒಂಜಿ ರಟ್ ಉಣ್ಕನ ಅದೇ ಬೇರೆ ನೀರು ಕೂಡ ಮನಸ್ಸಿಗೆ ದೂರ ಪೋಂದಲ್ಲ ಅಡೆಗೆ ಒಂಜಿ ಒಂದು ಪಾಟ್ಲೆ ಕೆಫೆ ಬಾರ್ ಅಂತ. ಸೊ ಬುದ್ಧ ಸ್ಟ್ಯಾಚು ಹುಸೇನ್ ಸಾಗರ್ ಬುದ್ಧ ಸ್ಟ್ಯಾಚು ಅಂತ ಉದಾಂಡು. ಸೊ NTR ಗಾರ್ಡನ್ ಲಾಂಡ್ ನೆಕ್ಸ್ಟ್ ಒಂಜಿ ಇಂಚಿನ ಅಲ್ಪ ಸೆಕ್ರೆಟರಿ ವಿಧಾನಸೌಧ ಇಂಚಿನ ಸೆಕ್ರೆಟರಿ ಹೆಡ್ಗೆ ಸೆಕ್ರೆಟರಿಯೇಟ್ ಅಂಚೆ ಬಂಡ ಸೆಕ್ರೆಟರಿಯೇಟ್ ಬಂಡ ಸೆಕ್ರೆಟರಿಯೇಟ್ಗೆ ಐಸ್ ಜ್ವಾಲಿ ಅಲ್ತಲೆ ಅಂಬೇಡ್ಕರ್ ಸ್ಟ್ಯಾಚು. ಸೊ ಇತ್ತೆ ಪೊನ್ನಸಕ್ಕೆ ಬಾವಿರ ದೂರಲ್ಲ ತೋಪೆರ್ದುಕ ಓ ಬಾರಿ ಪೊಲೀಸರು ಅಂತಲೇ ಒಂಜಿ ಪಕ್ಷದ ಕಾರ್ಯಕ್ರಮ ಒಂದುಂಡು ಕಾಂಗ್ರೆಸ್ದ ಕೈ ಜೈ ಜೈ ಯಾವ್ರ ಹೋಲ್ ವನಸ್ ಕೆಫೆ ಬಹಾರ್ ಪನ್ಪುನ ಒಂಜಿ ಪ್ಲೇಸ್ ದ ಪುದರ್ ಹೋಟೆಲ್ ದ ಪುದರ್ ಕೆಫೆ ಬಹಾರ್ಗೆ ಫಿಶ್ ಬಿರಿಯಾನಿ. ಸೊ ಫಿಶ್ ಬಿರಿಯಾನಿ ತಿನ್ಪಾರ್ಗೆ ಸ್ಪೆಷಲ್ ಫಿಶ್ ಬಿರಿಯಾನಿ ಮತ್ತು ಎಡ್ಡೆ ಹಾಪುನೊಂದು ಬಂಡೇರು. ಸೊ ಒಂಜಿ ಟ್ರೈ ಮನ್ಪುಗ ಎಡ್ದು ಬುಕ್ಕ ಗಾರ್ಡನ್ ಕಂಪ್ಲೀಟ್ ತೀಯ ಎಡ್ಡೆತ್ತಂಡು ಅಂಡ ಎಡ್ಡೆ ಮೇಂಟೈನ್ ಮಂತಿಜ್ಜಿ ರಾತ್ರಿ ಒಂಜಿ ಚೂರು ಬುಂಡ ಪ್ಲೇಸ್ ಪೂರ ನಿಜವಾದ ಎಡ್ಡೆ ಉಂಡು. ಅವು ಇತ್ತೊಂಚೂರು ಕೆಲವು ಪೂರ ಅಂತ ಡ್ಯಾಮೇಜ್ ಆತನೆ ಮಂತಿರು ಎಂಕ್ಲು ಸಾಧಾರಣ ತಿರ್ಗಿ ಆಯ್ತಲ್ಲ ಫುಲ್ ಬಚ್ಚಿದಂದಿತ್ತೆ. ಆ್ಯಕ್ಚುಲಿ ಕರೆಕ್ಟ್ ಬಚ್ಚಿದ್ದು ಬಡ ಹೊಡೊಂದೇ ಕಾತಂದಿತ್ತೀನಿ ನಾನು ಇತ್ತೊಂದು ಶೋಕ್ದೊಂದು ವನಸ್ ಮನ್ಪಡು ಅದಾದ ಇನ್ನಿ ಸಂಡೇ. ಸೊ ವೀಕೆಂಡ್ ಫುಲ್ಲು ರೆಸ್ಟ್ ಬುಕ್ಕ ನನ್ನ 1 ವೀಕ್ ಹೋಟೆಲಿಜ್ಜಿ ವರ್ಕ್ ಉಂಡು. ಸೊ ಹಿಡ್ದು ಬುಕ್ಕ ಕೂಡ ಬೇತೆ ಒಂದು ಪ್ಲೇಸ್ ಪೂರ ಉಂಡು ಎಂಕ್ಲೆನ ಲಿಸ್ಟ್. ಸೊ ಅಡೆ ಪೂರ ಬಾರುಂಡು ನಿಕ್ಕಲ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜ್ಜಾರ ಫಾಲೋ ಮಂತಿಜ್ಜಾರ. ಸೊ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಚಾನಲ್ ನಿಕ್ಕಲು ಸಪೋರ್ಟ್ ಮನ್ಪುಲೆ ನನ್ನ ಡೆಡ್ ಕಂಟೆಂಟ್ ಪನಪ. ಸೊ ನನ್ನ ಕೆಫೆ ಬಹಾರ್ದ ಪತಿಕ ಚಕ್ರ ಆ್ಯಕ್ಚುಲಿ ಒಂಥರ ಡಿಫ್ರೆಂಟ್ ಉಂಡು ತುಲೆ ಗಾಡಿ ಪೋಪುನ ಪೂರ ನಮ್ಮ ಗಾಡಿಯಲ್ಲಿ ರೆಡ್ ಕಲರ್ಡ್ ಒಂದುಂಡು ಒಬ್ಬರು ತೋಜುಂಡು. ಆ್ಯಕ್ಚುಲಿ ಅದನ್ನ ಒಂಥರ ಡಿಫ್ರೆಂಟ್ ಕಟ್ಟದೇರಿಗೆ
ಸತ್ಯ ಪನ್ನಡ ಬೆಂಗಳೂರು ಜಾಸ್ತಿ ಮುಲ್ಪನೆ ಕೆಲವು ಪ್ಲೇಸಸ್ ಉಂಡು ಎಡ್ಡೆ ಪ್ಲೇಸಸ್ ಮಾತ್ರ ತೂಪು ನಂಚಿನ ಸೊ ಬೆಂಗಳೂರು ಉಂಡು ಅಂಡ ಬೆಂಗಳೂರು ಉಂಡು ಓಕೆ ಸೊ ಮುಲ್ಪ ಬೀಚ್ ಪೂರ ಜೊತೆ ಬೀಚ್ ತಿಕ್ಕುಜಿ ದಯ ಪಂಡ ವರ್ಷ ಬತ್ತರ ಬೀಚ್ ಆಪುಡಿಗೆ ರೋಡ್ ಬೀಚ್ ಆಪುಡಿಗೆ ಮುಲ್ಪ ಬೀಚ್ ಪೂರ ತಿಕ್ಕುಜಿ ನಮಕ್ ತಮಿಳ್ನಾಡು ಪೋಂಡ ಬೀಚ್ ಉಂಡು ಸೊ ಕೋಸ್ಟಲ್ ಏರಿಯಾಸ್ ಪೂರ ಬೀಚ್ ಉಂಡು ಕೇರಳ ನಮ್ಮ ಕುಡ್ಲ ಸೊ ನಮ್ಮ ಕುಡ್ಲ ಬತ್ತಂಡ ಬೀಚ್ ಪೂರ ಸ್ಪೆಷಲ್ ಸೊ ಇಂಚಿ ಪೂರ ಬತ್ತಂಡ ಹೈದರಾಬಾದ್ ಜಾಸ್ತಿ ಫೇಮಸ್ ಪಂಡ ಈ ಮೂವಿದ ಸೆಟ್ ಮೂವಿದ ರಿಲೇಟೆಡ್ ಪೂರ ಮಾತ ಉಂದಾಪನ ಮಲ್ಲ ಮಲ್ಲ ಸ್ಟುಡಿಯೋಸ್ ಪೂರ ಮುಲ್ಪನೆ ಜಾಸ್ತಿ ಪುಂಡು ಬೊಕ್ಕ ಫುಡ್ ಬಿರಿಯಾನಿಗೆ ಫೇಮಸ್ ಇಡೀಗೆ ಬಿರಿಯಾನಿ ಕೊಂಚ ಬರೋಡೆ ಟ್ರೈ ಮಾಡ್ಕೊಡೆ ನಿಕ್ಕಲು ಏರಂಡಲ ಹೈದರಾಬಾದ್ ಬತ್ತಂದ ಒಂಜಿ ಬಿರಿಯಾನಿ ಒಂಜಿ ಎಡ್ಡೆ ಟೇಸ್ಟ್ ಮುಂದು ಮನ್ಪುಲೆ ಸೊ ಅವು ಕೋಡೆ ಹೋಟೆಲ್ ಪಿಸ್ತಾ ಹೌಸ್ ಸೊ ಅಲ್ತ ಒಂಜಿ ಬಿರಿಯಾನಿ ನಿಕ್ಕಲು ಬಿರಿಯಾನಿ ಮಂದಿ ಟ್ರೈ ಮನ್ಪುಲೆ ಫ್ಯಾಮಿಲಿ ಬತ್ತಂಡ ನಿಜವಾದ ಯಾನ್ ಎನ್ನಿದೆ ಜಂಡ ನೆಕ್ಸ್ಟ್ ಲೆವೆಲ್ ಟೇಸ್ಟ್ ಅವೇ ನೇಪಾಳದ ಡೈಲಾಗ್ ನೆಕ್ಸ್ಟ್ ಲೆವೆಲ್ ಅಂತ ಎಂಕ್ಲ ಬರ್ತನವು ಅಂಚಪುರ ವಿಷಯ ಸೊ ಈಗ್ಲಿಕ್ಕಿಂತ ಬಡ ಒಂದುಂಡು ಜಾಸ್ತಿ ಪಾತ್ರ ರಜ್ಜಿ ನಡೆ ಪೋದು ಸ್ವಲ್ಪ ತಿಕ್ಕಗ ಬಾಯ್ ಸರಿ ಬಾಯ್